ಮಾತರಿಗಳ ಅರ್ತಿ ಗುರುತಿದ ನಮಸ್ಕಾರ. ವೇದಿಕೆಡು ಓಲಿಗಾತಿನಂಚಿನ ಇನಿತ್ತ ಲೇಸಿದ ಯುವರಾಜ್ ಐತ ಒಟ್ಟಿಗೆ ಒಂಜಿ ಸಂಸ್ಕಾರ ಭರಿತ ಜೀವನಗ್ ಲೋಕದ ಹೊಸ ಎಗ್ಗೆಗೆ ಪೊಲಬು ಮಲ್ತೇರೆ ತನ್ನ ಬದುಕದ ಮೆಹಂದಿ ಆ ಮದರಂಗಿದ ಲೇಸನೆ ಒಂಜಿ ಅನು ಮಲ್ತು ಕುರ್ನಂಚಿನ ನಿಜ ಅರ್ಥದ ಯುವರಾಜೆ ರಕ್ಷಿತ್ ಕೃಷ್ಣ ಸನಿಲ್ ಅರೆಗೆ ಸುರುಕಾದವರ ಜೋರಾದ ತಾಟಿ ಬಿಟ್ಟುಗ ಇಂಚಿನ ಯೋಜನೆಯಲ್ಲಿ ಆವಡಿತಿನ ಅವಕಾಶ ಆವಡಿತಿನ ಬಾರಿ ಮುಖ್ಯ. ಬಹುಶಃ ಈ ಆರಂಭಕಾರನ ಕುಟುಂಬದಕ್ಕಲ್ಲಿ ಈ ಅವಕಾಶ ಮಲ್ತು ಕೊಡ್ತೀನಿ ಹಿಡಿದವರ ಈ ಲೇಸದ ಸದಾಶಯ ಪ್ರಸರಣಾಯರ ಸಾಧ್ಯ. ಮುಖ್ಯದ ಬಂಧುಲೆ ಸನಿಲ್ ಕುಟುಂಬಸ್ಥರ್ ಮಾತೇರಲ್ಲ ಸೇರಿನಂಚಿನ ಹಿರಿಯಕ್ಲಿಗಳ ತರೆತಗ್ಗ ಒಂದು ಮೋಕೆಡು ಈ ಲೇಸದ ನೇತೃತ್ವವನ್ನು ವಹಿಸಿದ ಸಾಮಾಜಿಕ ಕ್ರಾಂತಿದ ಮುಖೇನ ಸಮಾಜ ಪರಿವರ್ತನೆಗೆ ಹೊಸ ದೇಕಿನ ಹೊಸ ಒರುನು ಕೊರೊಂದು ಪುಣಂಚಿನ ಇಂಕ ಮಾರ್ಗದರ್ಶಕರ್ಲ ಹಿತೈಷಿ ಮಿತ್ರರ್ಲಾಯಿನಂಚಿನ ನರೇಶ್ ಸಸಿ ಅವರಿಗೆ ಬಾರಿ ಮೋಕೆಡು ಗೌರವಡು ತರೆತಗ್ಗ ಒಂದು ಮಾತ ಯುವ ವಾಹಿನಿದ ಸದಸ್ಯರುಗಳ ಅಕ್ಕನಕ್ಲಿಗಳ ವಂದನೆ ಮಲ್ತೊಂದು ನೇರವಾದ ಪಾತ್ರದಂಚಿ ಬರೋದಿಲ್ಲ ದಯಮಲ್ತದು ಒಂಜಿ 10-15 ನಿಮಿಷದ ಹತ್ತು ಎನ್ನ ಪಾತ್ರದ ಕಡೆಗೆ ನಿಖಿಲ್ನ ಸಂಪೂರ್ಣ ಗೇನನ್ನು ಕೋರ್ಲ ದಾದ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿದ್ರೆ ರೈತ ಸದಾಶಯನಿಕ್ಲಿಗೆ ಎತ್ತರ ಸಾಧ್ಯ ದಾಯಗಾತರ ಈ ಪರಿವರ್ತನೆ ಮಲ್ತದೇರು ಪನ್ಪುನಂಚಿನ ಅನುಮಾನ ಸಂದೇಹಲೆಗೂ ಉತ್ತರ ಉದರ್ಮೆತಿಕ್ಕರೆ ಸಾಧ್ಯ. ಬಂದುಲೆ ಪರಿವರ್ತನೆ ಜಗದ ನಿಯಮ ಪನ್ಪುನ ಪರಮ ಪವಿತ್ರವಾಯಿನ ಶ್ರೀಮದ್ ಭಗವದ್ಗೀತೆದ ಕೃಷ್ಣವಾಣಿ ಇಂಕ ಏತೋ ಸಲ ಏತೋ ಸಂದರ್ಭಡ್ ಬಾರಿ ನಕಾರಾತ್ಮಕವಾದ ಪರಿವರ್ತನೆ ಆವೊಂದು ಉಂಡ ಪನ್ಪುನ ಸಂದೇಹ ಅನ್ಕೋನ ಏನು ಉಂಟು ಆಂಡ ಇಜ್ಜಿ ಅವು ಸಕಾರಾತ್ಮಕವಾದ ಪರಿವರ್ತನೆ ಆಪುಂಡು ನಕಾರಾತ್ಮಕತೆ ಹಿಡಿದು ಸಕಾರಾತ್ಮಕತೆದ ಕಡೆಗೆ ನಡಪುನಂಚಿನ ಒಂಜಿ ಹೊಸ ಸಾಧಿನ ದಿರ್ತು ಪತ್ತುಂಡು ಪನ್ಪುನೈಕ್ ಈ ಆಧುನಿಕ ಮರ್ಜಿದ ಕಾಲಡು ಒಂಜಿ ಹೊಸ ಉದಾಹರಣೆಯಾದ ಇನಿತ ಈ ಲೇಸಿನ ನಮ್ಮ ತೋಲಿ ಬಂದುಲೆ ನರಮಾನ್ಯನ ಬದುಕಿಗೆ ವೈದಿಕ ಜಗತ್ತು 16 ನಮೂನೆದ ಸಂಸ್ಕಾರನ ಬಂತು. ಐಕ್ ಷೋಡಶ ಸಂಸ್ಕಾರ ಅಂತ ಬುದಾರ. ಈ ಷೋಡಶ ಸಂಸ್ಕಾರ ಇತ್ತೆ ಮೂಜಿ ಸಂಸ್ಕಾರನ ಮಾತ್ರ ಇಂಕಲ್ನ ಧರ್ಮ ಗುರುಕುಲ್ನ ಬೊಕ ವೈದಿಕರ ನೇತೃತ್ವದ ಮಲ್ತೊಂದು ಬೈಟ್ ಐಟ್ ಅತಿ ಮುಖ್ಯವಾಯಿನ ಬೊಕ ಮಧ್ಯಭಾಗಡು ಬರ್ಪುನಂಚಿನ ಸಂಸ್ಕಾರ ಮದಿಮೆ ಪನ್ಪುನ ಕ್ರಮ ಐಕ್ ಒಂಜಿ ಸಂಸ್ಕಾರ ಉಂಡು ನಡಪಾಯರ ಒಂಜಿ ಕ್ರಮ ಉಂಡು ಪನ್ಪುನೇನು ಅವು ಇನಿ ಕೋಡೆದಕ್ಕಲು ಕುಲ್ಲುದು ಚರ್ಚೆ ಮಲ್ತಿನತ್ತು ಐಕಲ್ ಒಂಜಿ ಪ್ರಾಗ್ ಇತಿಹಾಸ ಉಂಡು ಓಡೆಮುಟ ನಿಕಲು ಕೊನೋಲಿ ಪಂಡ ಮದ್ಮೆದ ಇತಿಹಾಸ ಒಳ್ತುಡ್ದು ಪ್ರಾರಂಭ ಆಪುಣದು ಕೇಂಡ ಇಡೀ ಜಗತ್ತುಡು ಇನಿ ಅತ್ಯಂತ ಪ್ರಾಚೀನವಾಯಿನಂಚಿನ ಒಂಜಿ ಲಿಖಿತ ರೂಪ ಅಂದಿತ್ತು ನಾವು ವೇದಗಳು 4 ವೇದಲು ಉಂಡು. ಆ 4 ವೇದಲು ಅತ್ಯಂತ ಪ್ರಾಚೀನವಾಯಿನವು. ಆ 4 ವೇದಡು ಐಡ್ದಲ 4 ಓಪಿರ ಪ್ರಾಚೀನ ಅಂದ್ಕಂಡ ಸುರೂತ ವೇದ ಆಯ್ನ ಋಗ್ವೇದದ ದಶಮ ಮಂಡಲದ 45ನೇ ಶ್ಲೋಕಡು ಸೂರ್ಯದೇವಿ ಗಮನ ಕೊರಡು ಸೂರ್ಯದೇವಿ ಬೊಕ್ಕ ಸೋಮದೇವ ಪನ್ಪುನಕ್ಲೆಗ್ ಮದ್ಮೆ ಬೊಕ್ಕ ಐತ ಸಂಸ್ಕಾರದ ಬಗ್ಗೆ ಕೆಲವು ಉಲ್ಲೇಖಲು ಕೆಲವು ಶ್ಲೋಕಲು ಬರ್ಪುಡು. ಬಹುಶಃ ಆ ಮೂಲೊಡ್ದು ಬತ್ತಿನ ಮಂತ್ರಲೇನೆ ಇತ್ತೆಲ್ಲ ಮದ್ಮೆದವಲು ಭಟ್ರು ಪನ್ಪುನವು ಶಾಸ್ತ್ರಕಾರರನ ಅಭಿಪ್ರಾಯ. ಇಂಚಾದು ನಮ್ಮ ಇಟ್ಟು ಮದ್ಮೆ ಪನ್ಪನೆಗೆ ಬೇತೆ ಕ್ರಮಕುಲು ಬತ್ತ ಪಾಣಿಗ್ರಹಣ ಪರಿಣಯ ಉದ್ನಾನ ಬೊಕ್ಕ ಉಪಯಮ ಇಂಚ ಬೇತೆ ಮದ್ಮೆದ ಕಲ್ಪನೆ ಉಂಟು. ಐಟ್ ಸಾಮಾನ್ಯವಾದ ನಮ್ಮ ಇನ್ವಿಟೇಷನ್ ಪಾಡುನಿ ಶುಭ ವಿವಾಹ ಅಂದ್ ವಿವಾಹ ಈ ವಿವಾಹ ಪನ್ಪುನ ಶಬ್ದಲ ಬಾರಿ ಕುತೂಹಲತ ವಿವಾಹ ಅಂದ್ ಒಂಜಿ ಶ್ಲೋಕ ಪನ್ಪುಂಡು ವಿಶೇಷೇಣ ವಾಹ ಇತಿ ವಿವಾಹ ಅಂದ್ ಪಂಡ ನಮ್ಮ ಬದುಕುಡು ಉಪ್ಪುನಂಚಿನ ಬ್ರಹ್ಮಚರ್ಯ ಸ್ಥಿತಿ ಹಿಡಿದು ಒಂಜಿ ಆಶ್ರಮವು 4 ಆಶ್ರಮ ಬ್ರಹ್ಮಚರ್ಯ ಆಶ್ರಮ ಅಂದು ಹಿಡಿದು ಗೃಹಸ್ಥ ಆಶ್ರಮಗ್ ಸಾಗು ನಂಚಿನ ಪ್ರಯಾಣ ವಾಹ ಪಂಡ ಪ್ರಯಾಣ ವಿ ಪಂಡ ವಿಶೇಷ ಅಂದ ಅರ್ಥ ವಿಶೇಷವಾಯಿನ ಪ್ರಯಾಣ ಅವು ವಿವಾಹ ಅಂದ ಅಂಚ ಅದು ಎಂದಾಯ ಇಂದೇನು ಪ್ರಾರಂಭ ಪನೊಂದುಲ್ಲೆ ಪಂಡ ಮದ್ಮೆ ಪಂಡ ದಾದ ಪನ್ಪುನ ಸಂಸ್ಕೃತಿ ದಾದ ತೆರಿಪಾದಲು ಶಾಸ್ತ್ರ ಇಂಚ ತೆರಿಪಾದಲು ಪನ್ಪುನ ಇತ್ತ ಪೊಲಬು ಇಂಕ್ಲೆಗ್ ಬೋಡು
ಎಕಡೆ ಪಂಡಿನ ಪ್ರಕಾರ ವಿಶೇಷವಾದ ಉಪ್ಪುನಂಚಿನ ಒಂದು ದಾಂಪತ್ಯ ಜೀವನದ ಕಡೆಗೆ ಉಪ್ಪುನಂಚಿನ ಪ್ರಯಾಣವು ಆಂಡ ನಮ್ಮ ಐನು ದಿಂಜ ಪವಿತ್ರ ಅಂದ್ರೆ ಎಣ್ಣದ ಅವೊಂಜಿ ಈಗ ಆಚರಣೆ ಎಲ್ಲ ಉಂಡು, ಆರಾಧನೆ ಎಲ್ಲ ಉಂಡು. ಆ ಕ್ರಮ ಪ್ರಕಾರ ಮನದಾನಿ ಮದ್ಮೆದ ಲೇಸಿಗು ಓಮಗು ಕುಲ್ಲು ನಕಲು ಒಂಜಿ ದಿನ ದುಂಬು ಈ ಬಗಡ ತುಳುನಾಡು ನಮ್ಮ ತೂಪ ಊರ್ದ ಗ್ರಾಮದ ದೇವಲ್ಯಗೆ ಹೋದು ಒಂಜಿ ಕಲಶ ಮೀಪುನ ಪೂರ ಕ್ರಮ ಕೆಲವು ಕಡೆ ಉಂಡು. ದಾಯ ಕಲಶ ಮೀಪುನ ಬಂಡ ಮನದಾನಿ ಮಲ್ಪುನವು ಆಚರಣೆ ಒಂಜಿ ಪರಮ ಪವಿತ್ರವಾಯಿನಂಚಿನ ಆರಾಧನೆ. ಕಲಶ ಭಟ್ರು ಗಂಗೆನು ಯಮುನೇನು ಗೋದಾವರಿನು ಮಾತಾಡಿನ ಸ್ತುತಿ ಮಲ್ತದು ಗಂಗಾ ಮುಖೇನ ವಂದನೆ ಮಲ್ತೋದು ದೇವರನ ಆಶೀರ್ವಾದ ಮುಖೇನ ಕಲಶ ಮೈತಿ. ಅಂಚಿನ ಕಲಶ ಮೈತಿನಂಚಿನ ಮದ್ಮಾಯನ ಕಡೆ ನಡೆದ ಮದ್ಮಾಯನ ಮಾತ್ರ ಮೂಲ ಉಲ್ಲೇಖ ಮಲ್ಪೋಯ ಸಾಮಾನ್ಯವಾದ ಜಿಂಜ ಆಕ್ರಮಣ ಅಪುನಿ ಮದ್ಮಾಯನ ಮಿತ್ತೆ. ಅಂಚಿನ ಮದ್ಮಾಯಗ್ ಆನಿದ ದಿನ ಆನಿ ಕಾಂಡೆ ಪಂಡ ಇನಿತ ದಿನ ಮದ್ಮೆದ ಒಂಜಿ ದಿನ ತುಂಬು ಇನಿತ ದಿನ ಮದರಂಗಿ ದೀತಿನಾನಿ ಕಾಂಡೆ ಕಲಶ ಮೀದು ಬತ್ತುಪ್ಪರು ಸೋಮೇಶ್ವರಡ ಇಜ್ಜಿನ ಬೇಕಿ ದೇವಸ್ಥಾನಡು ಆನಿದ ದಿನ ರಾತ್ರಿ ಅವೇ ಮದ್ಮಾಯಗ್ ಮದರಂಗಿ ಪನ್ಪುನಂಚಿನ ಶಾಸ್ತ್ರ ಮಲ್ಪೆರೆ ಗಾತ್ರ ನಮ್ಮ ವಿಶೇಷವಾಯಿನಂಚಿನ ಮಜ್ಜನಪುರ ಮಲ್ಪುನಿ ಈ ಗೊಮ್ಮಟಗ್ ಮಸ್ತಕಾಭಿಷೇಕ ಮಲ್ತಿಲಕ ದಾದ ಮಲ್ಪುರಂದು ಕೆಂಡ ಇದಕ್ಕೆ ಎಂಕ ಅಪುಂಡು ಈ ಇನಿತ್ತ ಈ ಮದಿರಂಗಿದ ಲೇಸಿಗ್ ಮುಸ್ಲಿಂ ಜನಾಂಗಡು ಉಪ್ಪುನಂಚಿನ ಮೊಯ್ಲಾಂಜಿ ಕ್ರಮದ ಪ್ರಭಾವ ಉಂಟು. ಬೊಕ್ಕ ಕ್ರಿಶ್ಚಿಯನ್ ಸಂಪ್ರದಾಯದ ಬರ್ಪುನಂಚಿನ ರೋಸ್ ನಮ್ಮ ದಾದ ಪೇರು ಪನ್ಪ ಐತ ಕ್ರಮಲು ಉಂಟು. ಈ ಮದಿರಂಗಿ ಪಾಡುನ ಕ್ರಮ ನಮ್ಮ ಇಟ್ಟು ದುಂಬುದಿತ್ತುಂಡು ಒಂಜಿನ ಮದ್ಮಾಯಿಜಿನ ಮದ್ಮಾಲೆಗ್ ಭೌತಿಕವೈನ ಬೇತೆ ಬೇತೆ ಅಲಂಕಾರ ಮಲ್ಪುವ ಐಟ್ ಕೈಕ್ ಅಲಂಕಾರಗೋಸ್ಕರ ಮದರಂಗಿದ ತಪ್ಪುನು ಗುದ್ದುದು ಕನತದ್ದು ಐನು ಚುಕ್ಕೆ ದೀಪುನ ಕ್ರಮ ದುಂಬುದ ಕಾಲೋಡು ಅವಂಜಿ ಕೈಕ್ ಒಂಜಿ ಪೊರ್ಲು ಉಂದು ದುಂಬು ಪೂರ ಫೋಟೋಗ್ರಾಫರ್ ನಕ್ಲೆ ಗೊತ್ತು ದುಂಬು ಒಂಜಿ ಫೋಟೋನೇ ದೆಪ್ಪುನ ಕ್ರಮ ಇತ್ತು ಕೈತ ಮದರಂಗಿ ತೋಜದು ಇತ್ತೆತ್ತ ಕಡಿಮೆ ಆಂಡವು ಅವು ಬಾರಿ ಪೊರ್ಲು ಉಂದು. ಬೊಕ್ಕ ಆ ಮದರಂಗಿ ಪಾಡುನೇನೆ ಒಂಜಿ ಶಾಸ್ತ್ರ ಮಲ್ತದು ಆ ಮದರಂಗಿ ಬರ್ಪುನ ದುಂಬು ಈಗಲು ಈ ಕ್ರಿಶ್ಚಿಯನ್ ಸಂಪ್ರದಾಯ ಲಂಚನೆ ರೋಜಾನಗ ಆಯ್ತ ದುಂಬು ಐಗ ಒಂಜಿ ಪೇರ್ ಮೈತದ ಮೀಪಾವನು ಉಂಡ ಈಗ ರೋಜು ಪಂಡವೇ ಪುದರ್ ಪೇರ್ ಮೈಪುನು ತಾರೈದ ಪೇರು ಅಂಚನೆ ಪೇರು ಮಂಜಲು ಪೂರ ಮನದಾನಿ ಆಯಗ ಒಂಜಿ ಚೈತನ್ಯ ಬರಡು ಮೋನೆಗೊಂಜಿ ತೇಜಸ್ ಬರಡು ಪನ್ಪುನ ಕಾರಣಗು ಐನು ಮೋನೆಗೆ ಪಾಡುನು ಆಂಡ ನಮ್ಮ ಐತ ಒಟ್ಟಿಗೆ ಕೊಜಪು ಮೈತ ಎತ್ತೋ ಕಡೆ ನಿಕ್ಕಲು ತೂದುಪಾರು ಪಜ್ಜಿ ತೆತ್ತಿನ ಪುಡತದು ತರೆಕ್ ಮೈತ ನೆನಪು ಮಲ್ತೋನ್ಲೆ ಆನಿ ಕಾಂಡೆ ಗ್ರಾಮ ದೇವರನ್ನ ಎದುರುಡು ಸಂಕಲ್ಪ ಮಲ್ತದ್ದು ಕಲಶ ಮೀದ್ದು ಬತ್ತಿನಂಚಿನ ಮನದಾನಿಗೂ ಹೋಮ ಕುಲ್ಲೋಡಿತ್ತಿನಂಚಿನ ಮದಿಮಾಯೆ ತೆತ್ತಿಡು ಮೀಪುನ ಸ್ಥಿತಿ ಕೊಜಪು ಮೈತೇರು ಅಂಬಿದ ನೀರು ಮೈತೇರು ಅಸ್ತರ ಕುಡ್ಲಡೆ ಎತ್ತೊಕಡೆ ಟಾಪುಣ ಅಂಬಿದ ನೀರು ಮೈತೇರು ಕೆಸರು ಮಲ್ತದ್ದು ಕೆಸರು ನೀರು ಮೈತೇರು ಓಡೆ ಮುಟ್ಟ ಪಂಡ ಪರಿಯರ ಕನತ್ತಿನ ಮೂಜಿ ಬಿಯರು ದರ್ತೇರು ತರೆಕ ಮೈತೇರು. ಬಹುಶಃ ಕಾಂಡ ಮೈತಿನಂಚಿನ ಕಲಶದ ಪಾವಿತ್ರತೆ ಓಡೆ ಪೋಂಡು ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪುಂಡು ಆಂಡ್ ಈತು ಪುರಾಣ ಐತ ಮಲ್ತದ ಕನತ್ತು ಮದಿರಂಗಿ ಮಲ್ತೇರು ಜಾಮ್ ಜೂಮ್ ಒಂದು ಪಾರ್ಟಿ ಮಲ್ತೇರು. ಬಾರಿ ಬೇಜಾರದ ಸಂಗತಿ ದಾದ ಪಂಡ ಒಂಜಿ ಪವಿತ್ರವಾಯಿನ ದೃಷ್ಟಿಕೋನದ ಆವಡಿತ್ತಿನವು ಅಜ್ಜ ತತ್ತದು ಬೇತೆನೆ ಕ್ರಮಟಾಯರ ಸ್ಟಾರ್ಟ್ ಆಂಡು ಇಂದು ಜವನೆರಗೊಂಜಿ ಆಕರ್ಷಣೆದ ಮಾಧ್ಯಮನ ಅಂಡು ದುಂಬುದ ಕಾಲೋಡು ಮದ್ಮೆಗ್ 40,000 ಖರ್ಚು ಮಧ್ಯಾಹ್ನದ ಇತ್ತೆ ಎಂಚ ಉಂಡು ಪಂಡ ಮಧ್ಯಾಹ್ನದ ಖರ್ಚು 40,000 ಮದ್ಮೆದಾನಿ ರಾತ್ರಿದ ಖರ್ಚು 50,000 ಮದ್ಮೆದ ದುಂಬುದಾನಿ ಮದರಂಗಿದ ಖರ್ಚು 80,000. ಸಾಮಾನ್ಯವಾದ ಅಕಲು ಮುಕುಲೆಡ್ದು ಸಹಾಯದ ತೊಂದು ಸಗಾಯದ ತೊಂದು ಏರಾಂಡ ಮದ್ಮೆ ಮಲ್ಪೆ ಪಂಡಲ ಏತೋ ಕಡೆ ನಮ್ಮವನು ಪೂರ ಆತಿನೊಂದು ಇತ್ತಿನ ಕಂಡ ಪೂರ ಸಹಾಯದ ತೊಂದು ಮಲ್ಪುಯರು ಆಂಡ ಅಕೇರಿಡು ಅಕಲ್ನಾವಲು ತುಂಡಲ ಅವೇ ಮದರಂಗಿದ ಗೌಜಿ ಗಮ್ಮತ್ತು DJ ಡ್ಯಾನ್ಸ್ ಪಾರ್ಟಿ ಪುರ ಒಂದು ಪುಂಡು ದಾಯ ಇಂಚ ಮಲ್ಪರು ಪಂಡ 10 ಜನ ತೊಟ್ಟಿಗೆ ಸೇರಿದು ಮಲ್ಪುನಾಗ ನಮ್ಮಲ್ಲ ಅವೇ ಮರ್ಯಾದೆ ಮಲ್ಪೊಡೆ ತಂಡ ಪಂಡ ನಮ್ಮ ದಾದ ಮನಸ್ಸಿಗೆ ಬೋತರು ಪಂಡ ಕ್ರಮ ಅದು ಬೋತರು ಮದ್ಮೆದ ಒಂಜಿ ಭಾಗ ಮದ್ಮೆ ಕಾರ್ಯಕ್ರಮದ ಒಂಜಿ ಭಾಗವು ಅಂಚಾದು ನಮ್ಮ ಐನು ಅಳವಡಿಕೆ ಮಲ್ಪೋಡು ಇಜ್ಜಿನ ದಾದ ಮದ್ಮೆದ ಶಾಸ್ತ್ರದ ತತ್ವನುವ ಪನ್ಪುನಂಚಿನ ಅಲಿಖಿತವಾಯಿನ ನಿಯಮ ಒಂಜಿ ಇಂಕಲ ತರೆಟ್ಟು ಇಲ್ಲು ಮಲ್ತು ಕುಳ್ದು ಇಂದು ಬಾರಿ ಅಪಾಯಕಾರಿಯಾಗಿನ ಬದಲಾವಣೆ ಬಂದುಲೆ ದಾಯೆ ಈ ಕಾರ್ಯಕ್ರಮದ ಆಯೋಜನೆ ಆ ವಿಷಯದಂಚಿ ಬರ್ಕ ಯಾನು ಮೂಡಬಿದ್ರೆ BC ರೋಡು ಇಂಚಿನ ಅಂತೆ ಗ್ರಾಮೀಣ ಭಾಗೋಡು ಇಂಚಿನ ಲೇಸ ಆಪುನಂಚಿನ ಫೋಟೋನು ಪತ್ರಿಕಾ ವರದಿನ ಬೇತೆ ಬೇತೆ ಕಡೆಟ್ಟು ತೂದುಪ್ಪುನಾಗ ಐನೆಲ್ಲ ಸ್ಟೇಟಸ್ ಮಾಡುವುದಿತ್ತೆ ನಾನು ತಿರ್ತೊಂಜಿ ಸಾಲು ಬರೆಯೊಂದಿತ್ತೆ ಎಂದಿಗಾಗುವುದೋ ನಮ್ಮಲ್ಲಿ ಇಂದು
ಇಂಚಿನ ಕಾರ್ಯಕ್ರಮ ಯಾಪಪ್ಪ ನಮ್ಮ ಊರುಡಾಪುಣು ಒಂಜಿ ಒಂಜಿ ಬೇಜಾರು ಒಂಜಿ ಕುತೂಹಲ ಒಂಜಿ ನಿರೀಕ್ಷೆ ಅಪೇಕ್ಷೆಲು ಇತ್ತಲು ಆಂಡ ಇನಿ ಅವು ಮೂರು ಕಣ್ಣಾರ ತೂಯಿ ನಡೆದವರ ಬಲ್ತೊಂದು ಬತ್ತದು ಲೇಟ್ ಪಾಲ್ದೊತ್ತೊನ್ನ ಉದ್ದೇಶ ಇಂದು ಒಂಜಿ ಸತ್ ಸಂಪ್ರದಾಯ ಪರಿವರ್ತನೆಗೂ ಒಂಜಿ ಮಲ್ಲ ಆನೆ ಬಾಕಿಲು ದೆತ್ತದು ಉಂತಿನಂಚಿನ ಸ್ಥಿತಿಯಿಂದ ನಮ್ಮ ಹೇಳೋಡು ದಾಯೆ ಬದಲಾವಣೆ ಆವಡು ಪವಿತ್ರವಾಯಿನ ದೃಷ್ಟಿಕೋನದ ಆವಡಿತ್ತಿನಂಚಿನ ಮದ್ಮೆದ ಲೇಸದ ಒಂಜಿ ದಿನ ತುಂಬು ದಿಂಜ ಜನಕಲು ಬರ್ಪೇರು ಈ ಬರ್ಪುನ ಜನಕಲ್ಡ ನಿರೀಕ್ಷೋಪುನಿ ಆಣನ ಕೈಗೆ ನಾಲು ಬೊಟ್ಟ ಮದರಂಗಿ ದೀಪುನ ನಮ್ಮ ಇಂದ ಪ್ರಾಮಾಣಿಕವಾದ ಒಪ್ಪೋಡು ಮೂಲು ಕೊರಪುನಂಚಿನ ಮದ್ಯದಾನ ದಾಯ ಆ ಶಬ್ದವನ್ನು ಬಳಕೆ ಮಲ್ತ ಪಂಡ ಮೂಲು ಧಾರಾಳತೆ ಒಪ್ಪುಡು ಏರೆಗಲ ಬರೋಲಿ ಯಾನ್ಲ ಬರೋಲಿ ಬನ್ನಗ ಎನ್ನ ದೋಸ್ತಿನ್ಲ ಬಲ ಒಂಜಿ ಪಾರ್ಟಿ ಉಂಡು ಫ್ರೆಂಡ್ನ ಬಲ ಪೋಯಿಂದ ಬರೋಲಿ ಕೇನಿ ಅರೆಜಿ ಅರೆಂದ ಎಲ್ಲ ತೊಂದು ಬರ್ತಾರೆ ಲೆಪ್ಪು ಇತ್ತಿ ನಿರೆಗೆ ಮಾತ್ರ ತಾನು ಒಟ್ಟಿಗೆ ಸೇರಿ ಆಂಡ ವಿಚಿತ್ರದಾದ ಪಂಡ ಆನಿದ ಸಂಬಂಧ ದುಂಬು ಹೋಗುಚ್ಚಿ ಅಡೆಗೆ ಮಾತ್ರ ಅವು ಯಾನಿ ಅಪಲ ಪನ್ಪುಡು ಉಂಡು ದುಂಬುದ ಕಾಲಡು ದುಂಡು ಮೇಜಿನ ಪರಿಷತ್ ಇತ್ತಿಲ್ಲ ಕನೆ ಅವು ಗುಂಡು ಮೇಜಿನ ಪರಿಷತ್ ಅವಳೆ ತೀರ್ಮಾನ ಅಪ್ಪುಡು ಅವಳೆ ಅಪ್ಪುಡು ಏತ್ತೋ ಕಡೆಟ್ಟು ಅವಳೆ ಪೆಟ್ಟು ಲಡೆ ಅದು ಮುಗಿಯುಂಡು ಬತ್ತಿನಾಯಗು ಲೆಟ್ಟೊಂದು ಬತ್ತಿನಾಯನ ಹಾಕಿನ ಉದಾಹರಣೆ ಉಂಡು ನಮ್ಮಡ ಇಂದು ಎಂಕಲ್ಡ ಉಪ್ಪುನ ಸಂಸ್ಕೃತಿನ ಹಾಳು ಮಲ್ತೊಂದುಂಡು ಬಂದುಲೆ ವಿಶೇಷತಃ ಇಂದೆತ್ತ ಮಲ್ಲ ಪ್ರಭಾವ ಏರೆಗು ಬೂರೊಂದುಂಡು ಪಂಡ ಇನಿ ಹೈಸ್ಕೂಲು ಒಕ್ಕ ಕಾಲೇಜು ಕಲ್ಪುನಂಚಿನ ಜೋಕುಲೆ ಯಾನು ಒಂಜಿ ಕಾಲೇಜು ಪ್ರಾಧ್ಯಾಪಕಿ ಯಾನು ಪಾಠ ಮಲ್ಪುನಾಗ ಜೋಕುಲ್ಡೆ ಎತ್ತೋ ಸಲ ಈ ವಿಚಾರ ನಿಂಚ ಪಟ್ಟೊನ್ವೆ ಪ್ರತಿ ಯಾನು ಬಾರಿ ದಿಟ್ಟವಾದ ಪನ್ಪೆ ಈ ಪಾತೆರ ಧೈರ್ಯ ಎತ್ತಿ ನಡೆದವರೇ ಬಹುಶಃ ಇನಿ ಹೈಸ್ಕೂಲು ಇಜ್ಜಿನ ಕಾಲೇಜಿದ ಜೋಕುಲು ಪರಿಯರೆ ಕಲ್ತುದಂದಿತ್ತಿನ ಸುರೂಟು ಅಕಲ್ನ ಮದ್ಯ ಸೇವನೆದ ಉದ್ಘಾಟನೆ ಆತಿನಿ ಇಂಚಿನ ಒಂಜಿ ಮದ್ಮೆದ ದಿನತ್ತ ರಾತ್ರಿ ಇಜ್ಜಿನ ಮದ್ಮೆದ ದಿನತ್ತ ಮದುರೆಂಗಿಡು ಇದೆಂಕಲು ಒತ್ತೋ ನೋಡೆ ದಯ ಪಂಡ ಅವು ಎಂಚೊಪ್ಪುಂಡು ಸ್ಥಿತಿಯಿಂದ ಪಂಡ ಯಾನಿಂದ ತರಗತಿಡು ಬಂದಾಗ ಕೆಲವು ಜೋಕುಲು ತಿರ್ತು ತರೆ ಪಾಡ್ದ ಮೆಲ್ಲ ತೆಲಿಪು ದಯ ಪಂಡ ಅಕಲ ಸ್ಥಿತಿ ಅವು ಇಂದಕ್ಲೆ ಗೊತ್ತುಂಡು ದಿಂಜ ಸಂಖ್ಯೆದ ಹೈಸ್ಕೂಲ್ದ ಜೋಕುಲೆ ನೆಟ ಅಭ್ಯಾಸ ಮಲ್ಪುವ ಯಾಪಲ ಎನ್ನೊಟ್ಟಿಗೆ ಬರ್ಪುನ ಅಂದ್ರೆ ಬಲೆ ಜವನೇರು ಮತ್ತೆ ಪೋಯಿ ಒಟ್ಟಿಗೆ ಒಂಜಿ ಪಾರ್ಟಿ ಇಲ್ಲ ತೊಂದು ಬೋಪು ರಕ್ಷಿತಣ್ಣನ ಅವಳು ಮದರಂಗಿಗೆ ಬಲ ಒಟ್ಟಿಗೆ ಕುಲ್ಲು ದುಪ್ಪೇರು ಉಂಬೆ ಮಾತ್ರ ಸ್ಪ್ರೈಟ್ ಬರ್ಪುನಿ ಬಾಕಿ ದಕ್ಲು ಪೂರ ಬಾಕಿ ನಮೂನೆದ ಬರ್ಪುನಿ ಒಂಜಿ 2 ಸಲ ಅಂಚನೆ ಕುಲ್ಲುವೆ ಒಟ್ಟಿಗೆ ತುಳು ಎಂಚ ಸ್ಥಿತಿ ಆಪುಣದು ಇಲ್ಲದ ಜೋಕುಲು ಎಂಕಲು ಆಲೋಚನೆ ಮಲ್ಪೋಡು ಎಂಕಲು ಇಲ್ಲದ ಜೋಕುಲು ಎಂಚನೆ ನಮ್ಮ ಮಲ್ಲೆಜ್ಜಪ್ಪ ಎನ್ನ ಮಗೆ ಪರಪೂಜೆ ಎನ್ನ ಪುಳ್ಳಿ ಹೋದು ಕುಲ್ಲುನತ ಅಕ್ಕನೊಟ್ಟಿಗೆ ದಾದ ಆಳಾಪೇರಂದು ಎಂಕಲ್ಡ ಉಲಾಯ್ಡೊಂಜಿ ಧೈರ್ಯ ಆಂಡ ಒಂಜಿ 2-3 ಸಲ ಅಂಚನೆ ಕುಲ್ಲಿನ ಎಗ್ ಮುಕುಲು ಪನ್ಪೆರಿ ಇದಾದ ಮಾರೆ ನನ್ನಲ್ಲ ಮದ್ಮಾಯಲ ಕಮಲ್ತೊಂದುಲ್ಲ ನೀ PUC ಬತ್ತಾಗೆ ನನ್ನಲ್ಲ ಜೋಕುಲ್ಲಕ ಈ ಇತ್ತೆದ ಜೋಕ್ಲೆಗೆ ಈ ಜೋಕುಲ್ಲಕ ಮಲ್ಪುನಿಂದ ಪನ್ನಾಗ ಭಾರಿ ಬೇಜಾರಪ್ಪು ಎತ್ತೆ ಬರ್ಪುನಿ ಇದಾನೆ ಜೋಕುಲ್ಲಕ ಮಲ್ಪುನಿಂದ ಐಜಿಯನ್ ಮಲ್ಲಾತೆ ಎಂದು ಪನ್ಪುನಿ ತೋಜಾವಡತೆ ಆಯ್ತು ಒಂಜಿ ಲಕ್ಷಣ ರೀತಿಡು ನಿಧಾನಗೂ ಒಂತೆ ಸ್ಪ್ರೈಟ್ ಮಿಕ್ಸ್ ಮಲ್ಪೇರು ಒಂತೆ ಬೊಕ್ಕ ಅಭ್ಯಾಸ ಹಾಕೊಂಡು ಗ್ಲಾಸ್ ಉಪ್ಪುನ ಕುಪ್ಪಿಗೆ ಬರ್ಕೊಂಡು ಕುಪ್ಪಿನ ದುಂಬುದ ಸಮಯಡು ಮರೆಯಾದು ಇಲ್ಲದ ಉಲೈಡು ದೆರ್ತೋದಿತ್ತೇರು ಇತ್ತೆ ಸಾರ್ವಜನಿಕವಾಗಿ ದೆರ್ತೋದಿಲ್ಲ ರೋಡು ಸೈಡ್ ಕುಪ್ಪಿ ದೆರ್ತದು ಪರ್ಪುನಂಚಿನ ಜೋಕುಲು 25 ವರ್ಷದ ಉಲೈದಕ್ಕಲು ಪನ್ಪುಡು ಎಂಕಲ ಆಲೋಚನೆ ಮಲ್ಪಡು ಆಕಲೆಗೆ ಆ ಮದ್ಯ ಸೇವನೆದ ಪ್ರೇರಣೆ ಕೊಡ್ತೀನಿ ಇಂಚಿನನೇ ಪಾರ್ಟಿ ನಮ್ಮ ಇಂಚಿನನೇ ಪಾರ್ಟಿ ಈ ಮದ್ಮೆದ ಬಯ್ಯ ಮುಟ್ಟ ಬತ್ತಿನಕ್ಲೆಗೆ ಟೀ ಪಾರ್ಟಿ ಮುಟ್ಟ ಬತ್ತಿನಕ್ಲೆಗೆ ಇಲ್ಲದು ಉಲೈ ಪ್ರವೇಶ ಮುಖ್ಯವಾದ ಆಂಜೋಲೆಗೆ ಬಲೆ ಉಲೈ ಬೊಕ್ಕ ನಿಕಲು ಕುಟುಂಬ ಸಮೇತವಾದ ಬತ್ತುಂಡ ಪೊಂಜೋಲೆಗೆ ಮಾತ್ರ ಉಲೈ ಬಲೆ ಇರು ಪಿರವು ಪೋಲೆ ಎತ್ತುಕೊಂಡ ಇಂಕಲ ಪಂಡಿನ ಉಲ್ಲೇಗೆ ನಾನು ಸಾಮಾನ್ಯವಾಗಿ ಈ ರಾತ್ರಿದ ಕಾರ್ಯಕ್ರಮ ಪೋಪುಚಿ ಇರು ಪಿರವು ಪೋಲೆ ಇನ್ನು ಮಟ್ಟು ಉಲೈ ಲೆಪ್ಪುನ ಬರೋಂಡ ತಂಚ ಅಕ್ಲೆಗೆ ಪಿರವು ಲೆಪ್ಪುದಿ ಅವಳು ಒಂದು ಓಪನ್ ಬಾರ್ ನಮ್ಮ ತೊಕ್ಕೋಟು ವಿಟೋಬರುಕುಮೆ ಮಂದಿರದ ಒಂಜಿ ನಗರ ಭಜನೆ ಪೊಂದಿತ್ತು ಉಳ್ಳಾಳ ಬೈಲಿ ಏರಿಯಾಡು ನಗರ ಭಜನೆ ಬತ್ತುಂಡು ಆ ಇಲ್ಲಾಡು ಮದ್ಮೆದ ರೇಸು ಓ ಭಗವಂತ ಇಂಕು ಭಾರಿ ಆಶ್ಚರ್ಯ ಅಂಡು ಬೇಜಾರ್ಲಾಂಡು ನಗರ ಭಜನೆ ಓಪನ್ ಬಾರ್ದ ನಡುಟು ಬರಿಯರೆ ಬಹುಶಃ ಇಡೀ ನಗರ ಭಜನದ ಇತಿಹಾಸದ ಜಗತ್ತಿನ ಪ್ರಥಮ ಅನುಭವ ಏರೆಗಳ ದಾಲ ಅನಿಸೂಚಿ ಇದನ್ನು ನಿಖಲು ಅರ್ಥ ಮಲ್ತನು ಭಜನೆ ಬರೋ ಒಂದು ಪರಮ ಪವಿತ್ರವಾಗಿ ನಾವು ಏರೆಗಳ ದಾನ ಅನಿಸುಜಿ ಮಾತ ದುಂಡು ಮೇಜಿಡು ಕುಲ್ದೇರವಲೋಲು ಭಾರಿ ಅದ್ದೂರಿ ತೂಪು ನಕ್ಲೆ ಗೊಂಜಿ ಶೋಭೆ ಭಜನೆ ಬತ್ತನ ಐತ ಪಾಡಿಗೆ ಪೋಡು ಇಂಚಿನ ಸ್ಥಿತಿ ಓಪನ್ ಬಾರ್ ಮಲ್ತನ ಎಂಕಲ್ನ ಇಲ್ಲದ ಫಂಕ್ಷನ್ದ ಮರ್ಯಾದೆ ಹೆಚ್ಚುನು ಎಣ್ಣುವೇರು ಆಂಡ ಭಾರಿ ವಿಷಾದಡು ಪನೊಂದುಲ್ಲೆ ಅಂಚಿನ ಓಪನ್ ಬಾರ್ಡು ಯಾನು 4 ಅಕ್ಷರ ಕಲ್ಪಾಯಿನಂಚಿನ ಜೋಕುಲು ಕುಲ್ಲುದು
ಪರ್ಪುನೇನೆ ಅಂತೂತೆ ಅಂಚ ಪನ್ನಗ ಎಂಕ್ ಉಲೈಡ್ ಮಾರಿ ಬೇಜಾರಾಪುಂಡು ಯಾನ್ ಕಣ್ಣಾರೆ ತೂತೆ ಪರ್ಪುನೇನು ಅಕ್ಲಿಗೆ ದಾಲ ಅನಿಸ್ತು ದುಂಬು ಪೂರ ಮಾಸ್ಟರ್ನ ಎದುರು ಪರ್ಪುನಿ ಪಂಡು ಎತ್ತು ಮಲ್ಲ ಅವಮಾನ ಪೋಡಿಗೆ ಪುರಾಪು ದಾಲೇಜ್ ಆ ಧಾರಾಳತೆ ಉಂಡು ಅಕಲ್ಡ ಹೃದಯವಂತಿಕೊಂಡ ಅಥವಾ ವೈಶಾಲ್ಯ ಹೃದಯ ಅಕಲು ಅಂಚಾದು ಅಕಲು ತೂದು ಮಲ್ತೋದು ಉಳ್ಳೇರು ಈ ಪೂರ ಈ ಬೆಳವಣಿಗೆ ಉಂಡತೆ ಇಂಕಲ್ನ ಉಲೈಡಿ ಸಂಸ್ಕಾರ ಹಾಳು ಮಲ್ಪೆರೆ ಜವನೇರ್ನ ಸಾದಿ ತಪ್ಪಾಯರಿಗೂ ಕಾರಣ ಆಗ್ತದೆ ಏತೋ ಕಡೆಟ್ ಪೆಟ್ಟು ಲಡೈಗೆ ಪ್ರೇರಣೆ ಕೊಡ್ತುಂಡು ಎಂಕ್ ದಾದನ ಕಾಕತಾಳಿಯ ಇನಿ ಕಾಂಡೆ ಕುಸುಮಾಕರಣ್ಣ ಫೋನ್ ಮತ್ತು ಇಂಚಿಂಚ ಕಾರ್ಯಕ್ರಮ ಪಂಡ ಯಾನ ಕೋಡೆ ರಾತ್ರಿ ಒಂಜಿ ಏನ ಫ್ರೆಂಡ್ನ ಸ್ಟೇಟಸ್ ತೂಯಿ ಮದ್ಮೆದ ದಿನ ಕಲರ್ಫುಲ್ ಲೈಟ್ ಪಾಡ್ದೇರು ಜಾಲಿಗೆ ಭಾರಿ ಅದ್ದುರುಡಿ ನಲ್ತೊಂದುಲ್ಲೇರು ಒಂಜಿ ರಡ್ಡ್ ಜವನೇರು ಜಿಡೆದೆರ್ತು ನಲ್ತೊಂದುಲ್ಲೇರು ತಿರ್ತೊಂಜಿ ಸಾಲು ತರವಾಡಿಗೆ ಪೋತಿಜಿನ ಇಂಚನೆ ಆಪುನಿಂದು ತರವಾಡಿಗೆ ಪೋತಿಜಿನ ಇಂಚನೆ ಆಪುನಿಂದು ಇಂಕ ಭಾರಿ ಬೇಜಾರಂಡು ಎತ್ತೋ ಕಡೆಟ್ ಯಾನು ಟಿವಿ ಮಾಧ್ಯಮ ಇಂಚಿನ ಚರ್ಚೆಗೆ ಪೋತಿನೇ ದೈವ ಕೋಲದ ಪಿಂಗಾರಡು ನಲ್ತಿನ ಮದ್ಮೆದವಳು ಈ ಕೊರಗಜ್ಜನ ಡೋಲುದ ನಲಿಕೆಗೆ ನಲ್ತೀನಿ ಸರಿ ಗೇನ ಕೊರದು ತೂಲೆ ಕೊರಗಜ್ಜನ ಡೋಲುದ ನಲಿಕೆಗೆ ನಲಿಪೇರು ನಮ್ಮ ಪರಮ ಪವಿತ್ರವಾದ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ದೈವ ಕೊಡಿಯಡಿಕೆ ಬರಪುನಂಚಿನ ನಾಗಸ್ವರತ ಧ್ವನಿ ಉಂಡತೆ ಐಕ್ ನಲಿಪೇರು ಐಕ್ ಬೋಡಿತಿನ ಡಿಜೆ ಸೆಟ್ ಮಲ್ತದು ದುಂಬುದ ಪ್ರಾಕದ ಬಾರಿ ಪೊರ್ಲುದ ಕೆಬಿಕ್ ಇಂಪು ಕೊರುಪುನಂಚಿನ ಸಬಿತ ಆ ಪದಕಲು ನೈನ್ ಮಾಡರ್ನ್ ಮಲ್ತದು ರಿಮಿಕ್ಸ್ ಮಲ್ತದ ಐಕ್ ಧ್ವನಿ ಸೇರಾದು ಇದೇ ಬಿರಿಯುನಲ ಕಂತಿನ ಧ್ವನಿ ಕೊರದು ನಲಿಪೇರು ಅವು ಒಟ್ಟಿಗೆ ಪಟ್ಲ ಸತೀಶ್ ಅಣ್ಣನೋ ಗಿರೀಶ್ ಅಣ್ಣನೋ ಪಂಡಿನ ಭಾಗವತಿಕೆದ ಪದ ಐಕ್ ಡಿಜೆ ಸೇರಾದ ನಲಿಪೇರು ಐಡುದುಲ ಮಲ್ಲ ದುರಂತ ನಮ್ಮ ಭಜನೆ ಭಕ್ತಿ ಗೀತೆಗಳ ನಲಿಪೇರು ಎಂಕಲ್ ಇಲ್ಲದ ಉಲೈ ಈ ಕೈತಾಲ ಒಂಜಿ ಮದ್ಮೆ ಅನಗ ತಿರುಪತಿ ವೆಂಕಟರಮಣ ಅತ್ಯಂತ ಪವಿತ್ರವಾಯಿನಂಚಿನ ಭಜನೆ ಪುರಂದರದಾಸರ ಪದ ಐಕ್ ಡಿಜೆದ ಧ್ವನಿ ಸೇರಾದ ನಲ್ತಿನೇನಿ ಅನ್ಕೆಯಿಂದ ಆಂಡ ನೆನಪುದಿಲೆ ನಲ್ತಿನೋರಿ ಮುಸ್ಲಿಂ ಹತ್ತು ನಲ್ತಿನೊಂಜಿ ಕ್ರಿಶ್ಚಿಯನ್ ಹತ್ತು ನಲ್ತಿನಿ ನಮ್ಮ ಹಿಂದುಲೆ ಐಟುಲ ಬಾರಿ ಬೇಜಾರಡು ಪನ್ಪೆ ಸಂಘಟನೆಡು ತೊಡಗೆ ಸಾಯಿಲಕ್ಕಲೆ ಕುಡೋರಿಯನ ಇಲ್ಲಾಡು ನಲಿಪುನಗ ಎಂಕ್ಲೆಗ್ ವಿಷಾದ ತೋಚುಡು ಎಂಕಲ್ ಇಲ್ಲಾಡ ಅನಗ ಮಾಡ ಸಂಭ್ರಮದ ಒಂಜಿ ಭಾಗ ಇಂದು ಪರಿವರ್ತನೆ ನಾನು ನೇರ ಪನ್ನಗ ಕೆಲವರಿಗೆ ಇಂದು ಬೊಡ್ಚಿತ್ತಿನಿಂದ ಅನಿಸುನ ಆಂಡ ಇಂದು ತೆರಿಯೋಡಾಯಿನ ಸತ್ಯ ಈ ಪರಿವರ್ತನೆ ಆವಡಿತ್ತಲ ಕರಿನ ಒಂಜಿ 10 ವರ್ಷ ಹೊಡ್ದು ಈ ಆಲೋಚನೆಯಲ್ಲಿ ಇತ್ತು ಇತ್ತೆದ ಈ ಕಾಲೋಡು ಇಂದು ಸಂಕಲ್ಪ ನಿಮಿತ್ತ ನಡತೊಂದುಂಡು ನಿಕಲು ಮೂಡಬಿದ್ರೆ ಬೊಕ್ಕ ಬಿಸಿ ರೋಡ್ ಬೊಕ್ಕ ಒಂಜಾತ್ ಗ್ರಾಮೀಣ ಪ್ರದೇಶಡು ಇಂಚಿನ ಮದುರೆಂಗಿದ ಲೇಸುಡು ಇಂಚಿನ ಎಡ್ಡೆ ಮನಸ್ಸದ ಮದಿಮಾಯ ಬೊಕ್ಕ ಅಕಲ ಕುಟುಂಬದಕಲ್ನ ಅನುವು ಪಡೆಯೊಂದು ಇಂಚಿನ ಒಂಜಿ ಕಾರ್ಯಕ್ರಮ ದಾದ ಮಲ್ಪೇರು ಪಂಡ ಮೂಲು ನನ್ನ ದುಂಬು ನರೇಶ್ ಅಣ್ಣನ ನೇತೃತ್ವದ ಕಾರ್ಯಕ್ರಮ ನಡಪುಂಡು ಒಂಜಿ ಸಂಕಲ್ಪ ನನ್ನ ದುಂಬುಗು ಯಾನು ಬದುಕುಡು ಹೊರಲ ಪರ್ಪುನೇ ಒಂಜಿ ಬೊಟ್ಟ ಅಂದ ಹತ್ತು ದಿಂಜ ಸಂಖ್ಯೆಡು ಆ ಸಂದೇಶ ಮೀನಿ ಪ್ರಸಾರ ಅಂಡ ಮದುರೆಂಗಿದ ಲೇಸಿಗೆ ಒರಿಯೆಲ್ಲ ಬರಾಯ್ ಅವನು ಪರ್ಪುನೇನು ಬಿಡ್ಪಾರು ಮಾಡ ಎತ್ತೋ ಸಲ ಈ ಮಧ್ಯವರ್ಜನ ಶಿಬಿರಡು ಧರ್ಮಸ್ಥಳದ ಅಕಲು ಮಂಜುನಾಥನ ಮಿತ್ತ ಆಜ ಪಾಡವೇರು ಪನ್ಪೇರು ಪರಿಯರ ಬಲ್ಲಿ ಅಂಚ ಅವಳು ಮಲ್ಪುಜರು ಅಂಚನೆ ಮೂರು ಏರ್ನ ಮಿತ್ತ ಆಜ ಪಾಡವನ್ನ ಹತ್ತಿ ಎಂಕಲ್ನ ತದೇಕ ಚಿತ್ತಡು ಎಂಕಲ್ನ ಮನಸ್ಸು ದೃಢವಾಯಿನ ಚಿತ್ತಡು ನನ್ನ ದುಂಬುಗು ಎಂಕಲ್ನ ಇಲ್ಲಾಡು ಬೊಕ ಎಂಕಲ್ನ ಸ್ನೇಹಿತರನ್ನ ಇಲ್ಲಾಡು ಮುಖ್ಯವಾದ ಎಂಕಲ್ನ ಇಲ್ಲಾಡು ಶುಭ ಕಾರ್ಯ ಅನ್ನಾಗ ಇಂಚನೆ ಮದ್ಯ ಮುಕ್ತವಾದ ಮದ್ಯರಂಗೆ ಮಲ್ಪುವ ಬಹುಶಃ ಅವಳು ಖರ್ಚು ಮಲ್ಪುನ ನಿಖಲು ವಾ ಬಾಟ್ಲಿಗೆ ವಾ ಗ್ಲಾಸ್ಗೆ ಖರ್ಚು ಮಲ್ಪುನೆ ನಿಖಲು ಆಹಾರ ಪಡ್ಕೊರ್ಲೆ ಆನಿದೊಂದು 4 ಐಟಮ್ ಜಾಸ್ತಿ ಮಲ್ಪುನೆ ತಿಂದದು ಬೋರ್ಡ್ ಪರ್ದು ಬೋಪುನ ಬದಲು ಆ ಆಲೋಚನೆ ಮಲ್ಪೋಲಿ ಬಾಕಿದ ವಾ ಸಂಭ್ರಮಲ್ಲ ತಗ್ಗವನ ಉದ್ದೇಶ ತಿಂದು ಒಂಜಿ ಹಂತಲ್ಲ ತಗ್ಗವನ ಅವೇ ಸಂಭ್ರಮಡು ನಡಪಡು ಆಂಡ ಆಯ್ನಾತು ಈ ಡಿಜೆನ್ ತಪ್ಪಾದು ಸಾಂಪ್ರದಾಯಿಕವಾದ ಎಂಕಲ್ ಪುರ ಎಂಕಲ್ ಭಜನೆ ಕುಣಿತ ಭಜನೆ ಪುರ ಮಲ್ತೊಂದುಲ್ಲ ಆಯ್ನ ಅವಕಾಶ ಉಂಟು ಒಂಜಿ ವೇಳೆ ಇಂಚಿನ ಆಲೋಚನೆ ನಿಖಲು ಮಲ್ಪುವರು ಪಂಡ ಕೊಲ್ಯದ ಯುವವಾಹಿನಿ ಘಟಕ ನಿಖಲು ಒಟ್ಟಿಗೆ ಉಂಡು ಪನ್ಪುನಕ್ಕಿಂದು ಸಾಕ್ಷಿ ಎಂಗ್ಲು ಇಂಚೊಂಜಿ ಮಲ್ಪೊಡು ಮಾರ್ರೆ ರಕ್ಷಿತ್ನ ಮದ್ ಮಾಡಿ ಮಲ್ತಿಲ ಕಲೆ ಬಾರಿ ಎಡ್ಡಾತ ಆ ಬೊಬ್ಬೆ ಕಕ್ಕದಿನ ದಾಲ ಅಡಿಪೆರ ಕೊಂಜೋಲೆಗೆ ದಾಲ ಇಜ್ಜಿ ಇತ್ತಿನ ತುಲೆ ಕಾರ್ಯಕ್ರಮ ಸಂಯೋಜನೆ ಅಕ್ಕಲು ಮಲ್ಪೋದು ಆ ಉದ್ದೇಶ ಸಾರ್ಥಕ ಹಾಕೊಂಡು ಅಂಚಾದು ಇನಿ ಅಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಒಂಜಿ ಅನುತಿಕ್ಕದಿಲು ಬಾರಿ ಪೊರ್ಲುಡು ಒಂಜಿ ಸಂಕಲ್ಪ ಮಲ್ಪುನಂಚಿನ ಉದ್ದೇಶ ಆ ಮುಖೇನ ನಮ್ಮ ಈ ಆಧುನಿಕ ಕಾಲೋಡು ತೀರಾ ಧಾರ್ಮಿಕತೆ ಹಿಡಿದು ಸಾಂಪ್ರದಾಯಿಕತೆ ಹಿಡಿದು ಶಾಸ್ತ್ರ ವಿಚಾರೋಡು ವಿಮುಖ ಒಂದುಲ್ಲ ಪನ್ಪುನ ಬೇಜಾರದ ಉಲೈ ಇಂಚಿನ ಕಾರ್ಯಕ್ರಮ ಒಂಜಿ ಭರವಸೆಯನ್ನು ಕೊರ್ಕೊಂಡು ನನಲಾತು ಇಂಚಿನ ಮನಸ್ಸು ಮೂಲು ಉಪ್ಪುನ ಮಾತೆರಗಳ ಬರಡು ಯುವ ವಾಹಿನಿ ಒಂಜಿ ಮಾದರಿ ಕಾರ್ಯಕ್ರಮ ಮಲ್ತೊಂದುಂಡು ಆ ಕಾರ್ಯಕ್ರಮ ದಿಂಜ ಸಂಖ್ಯೆಗೆ ದಾಂಟಡು ದಿಂಜ ಸಂಖ್ಯೆಗೆ ಎತ್ತಡು ಬೊಕ್ಕ
ಅಕಲ ಇಲ್ಲದ ಲೇಸಿನ ಇಂಚನೆ ಮಲ್ಪುನಂಚಿನ ಬೇಲೆ ಮಲ್ಪಡು ಒಂಜಿ ಪ್ರಾಮಾಣಿಕమైన ಕೋರಿಕೆ ಯುವ ವಾಹಿನಿ ದಕ್ಕಲು ನನ್ನ ದುಂಬುಗು ಹೂವಾಂಡ ಮದ್ಮೆದ ಲೇಸಿಗೆ ಬೈಕುಡೋ ಕಾರುಡೋ ಬನ್ನಗ ದಯಮಲ್ತದ ಬತ್ತಿನಕ್ಕಲು ಪಿಜಿರ್ದು ಪೋಪುನಂಚಿನ ಆಲೋಚನೆ ಮಲ್ಪೊಡ್ಚಿ ಎತ್ತೇರು ಇಡೇಗಲ ನನ ಮುಲ್ತ ಮಾತ ಪೋಂಡು ಹೆಣ್ಣೋಡ್ಚಿ ಅಕಲು ಬತ್ತೇರು ಪಂಡ ಆ ಇಲ್ಲು ಬೆಳಗುಂಡು ಪನ್ಪುನಗ ಅವು ಯುವ ಜನಾಂಗ ಉಪ್ಪುನಂಚಿನ ಸನ್ಮಾರ್ಗದ ವಾಹಿನಿಯವು ಅಂಚಾದು ಖಂಡಿತವಾದ ಅವು ಎಡ್ಡೆ ಆಪುಂಡು ನಮ್ಮ ಒಂದು ಸೇರುಗ ಪನ್ಪುನ ಆಲೋಚನೆ ಮಲ್ಪಗ ಆ ಮುಖೇನ ಯುವ ವಾಹಿನಿ ದೀತಿನಂಚಿನ ಈ ಉದ್ದೇಶ ಸಾರ್ಥಕವಾಡು ಪನ್ಪುನ ಸದಾಶಯದೊಟ್ಟಿಗೆ ಪಿರೋರ ಇದತ್ತ ಪಿರೋವು ಬೆನೊಂದು ಪುನಂಚಿನ ನರೇಶಣ್ಣ ಬೊಕಾರ್ನ ಯುವ ವಾಹಿನಿ ತಂಡಗಳ ಮುಖ್ಯವಾದ ಈ ಮನಸ್ಸು ಮಲ್ತಿನಂಚಿನ ರಕ್ಷಿ ತಂಡಗಳ ಬೊಕಾರ್ನ ಕುಟುಂಬದ ಕ್ಲೆಗಳ ಸೇರಿನ ಮಾತೆರುಗಳ ನಿಖಿಲ ಎನ್ನ ಪಾತೆರದ ಮುಖೇನ ಒಂತಾಂಡಲ ನಿಖಿಲಿಗ ಆಲೋಚನೆ ಬೈದಿನಂದು ಯಾನು ಎಣ್ಣುವೆ ದಯಮಲ್ತದ ಆ ಕಡೆಗೆ ಮನಸ್ಸು ಕೊರ್ಕ ಪನಪನ ಪ್ರಾರ್ಥನೆದೊಟ್ಟಿಗೆ ಅಕ್ಲೆ ಮಾತೆರೆಗಳ ವಂದನೆ ಕೊಲ್ತೊಂದು ಎನ್ನ ಪಾತೆರನು ಆಯ್ತು ಮುಖ್ಯವಾದ ಒಂಜಿ ಪಾತೆರ ಒಂಜಿ ಸಾಲು ಬರೆತಾರೆ ತುಲೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಸಂದೇಶವನ್ನು ಅಳವಡಿಸಿಕೊಂಡು ನಾರಾಯಣ ಗುರುಕುಲು ಈ ಚರಡು ಕೆಟ್ಟು ತಾಲಿ ಕೆಟ್ಟು ಒಂಜಿ ಕ್ರಮ ಇತ್ತಲು ಕೇರಳಡು ಅವು ಹಿರಿಯಕ್ಕಲು ಬತ್ತದ ಒಂಜಿ ಪೊಣ್ಣು ಬಾಲೆಗೆ ಮಾಂಗಲ್ಯ ಸೂತ್ರ ಕಟ್ಟುಂಡು ಐನು ನಿಷೇಧ ಮಲ್ತೇರು ಐತ ಒಟ್ಟಿಗೆ ಪಾಂಡವಾಚಾರ ಅಂದೊಂಜಿ ಇತ್ತಲು ಐನು ಜನ ಅಣ್ಣ ಈ ಪಾಂಡವರ್ಲಕ 5 ಜನ ಮೆಗ್ಗಿ ಬಲೆಯಲು ಒಂಜಿ ಪೊಣ್ಣನ ಮದ್ಮೆ ಆಪುನಿ ಅಂಬಳವಾಸಿ ಒಂಜಿ ಕ್ರಮ ಇತ್ತಲು ಇಂದು ಪೂರ ಬುಡ್ದು ಆರು ಮುಖ್ಯವಾದ ನಿಷೇಧ ಮಲ್ಪನೊಟ್ಟಿಗೆ ದುಂದು ವೆಚ್ಚ ಇಜ್ಜಾಂದಿನ ಮದ್ಮೆ ಮಲ್ಪೋಡು ಮಲ್ಪನ ಏನಾರು ಪಂದಿತ್ತೇರು ನಮ್ಮ ಐತ ಕಡೆ ಗಮನ ಕೊರ್ಕ ಸರಳವಾದ ಮದ್ಮೆ ಆದ ಮಾದರಿ ಹಾಕಪ್ಪನೊಂದು ಈ ಅವಕಾಶ ಮಲ್ತುಕೋರ್ನ ಮಾತೆ ಹಿರಿಯ ಕ್ಲೆಗಳ ಈ ಇಲ್ಲದ ಕ್ಲೆಗಳ ತರೆ ತಗ್ಗಾದ ವಂದನೆ ಮಲ್ತೊಂದು ಎನ್ನ ಪಾತ್ರೆಯನ್ನು ಗುರುಪಾದಗೂ ಅರ್ಪಿತ ಮಲ್ತೊಂದು